ಮನೆದಿದು ನಮಸ್ಕಾರ ಮಾಡ್ಕೊಂಡಿದ್ದೆ. ನಾನು ನಿಕ್ಲಿಡ ಕ್ಷಮೆಕೇನು ಬೇತೆದಾದ ಕಾರಣ ನಾನು ವೈಯಕ್ತಿಕವಾದ ನನ್ನ ಅಪ್ಪನ ಗುರುಡ ಬೇತೆ ಎರಡರ ತುಳು ಪಾತಿರ್ದಿನ ಅಲತ್ತು ತುಳು ನನ್ನ ಅಪ್ಪನ ಭಾಷೆ ಕ್ಷಮೆ ತೀರ್ಕೊಂಡಲ್ಲ ಎನ್ನ ಅಪ್ಪನ ಗುರುಡೆ ಅಮ್ಮೆರಡೆಲ್ಲ ತುಳು ಪಾತಿರ್ದಿನ ಅಲತ್ತು ಎಂಕಲ್ಲ ಇಲ್ಲಡಂಜಿ ವಿಚಿತ್ರ ಕಾಂಬಿನೇಷನ್ ಎಂಕಲ್ಲ ಅಮ್ಮೇರಿ ಎಂಕಡ ಮಾತ್ರ ಕನ್ನಡ ಎಂಕಲ್ಲ ಅಪ್ಪೆ ಮಾತ್ರ ಎಂಕಡ ತುಳು ಎಂಕುಲ್ಲ ಅಂಚನೆ ಎಂಕುಲು ಮೆಟ್ಟಿಪಲ್ಲಿಯಲ್ಲೂ ಮಾತ್ರ ಎಂಕುಲು ಕನ್ನಡ ಎಂಕಲ ಪರೆಯಲ್ಲ ಕನ್ನಡ ಎಂಕುಲು ತುಳು ಪಾತಿರು ಅಂಚನೆ ಎಂಕಲ್ಲ ಅಮ್ಮೆರಡ ಕನ್ನಡ ಅಪ್ಪನ ತುಳು ಇತ್ತ ಕಾಲ ಮಸ್ತು ಇಂಚಿ ಬೈದು ಯಾನು ತುಳು ಪಾತ್ರನೇ ಇಂಚಿ ಪಂಡ ಒಂದು ತುಳು ಪಾತ್ರ ಆಂಡ ಈತ ದಿನ ಈತ ಒಂಜಿ ನಿಷ್ಠೆಡ್ ಭಕ್ತಿಡ್ ತುಳು ಭಾಷೆನೇ ಒಂಜಿ ಮಾತೆಲ್ಲ ಕಟ್ಟುನ ಒಂಜಿ ಮಾಧ್ಯಮ ಆಗಿ ಸೇರ್ತಾರೆ ಅಂಚಿನವಳು ನಾನು ಕನ್ನಡ ಪಾತ್ರರಲ್ಲೇ ತುಳು ಪಾತ್ರ ಪ್ರಯತ್ನ ಮಾಡ್ರೆ ನಿನ್ನ ತುಳುಕು ದಾದಂಡ ದೋಷ ಇತ್ತಂಡ ದೋಷ ಅಂತ ನಿಖಲೆ ಗೊತ್ತಾಂಡಲ್ಲ ಅವು ಎಂಕ ತೆರೆಯಂದಿನ ಎಲ್ಲ ಭಾಷೆ ಅಂತ ನನ್ನ ಕ್ಷಮೆ ಕೊಡುವಂತೆ ಅನ್ಕೊಂಡ್ರೆ ಒಂಜಿ ತುಳುವೆರ್ನ ವಿಷಯಡು ಪುಗರ್ನತ್ತು ಭಾರಿ ಒಂದು ಪೆರ್ಮೆದ ವಿಷಯ ದಾಯಕ ಪೆರ್ಮೆ ಪಂಡ ನಿಖಲೆಗೆ ಕಂಬಳ ಪಂಡ ದಾದ ಅಂತ ಮಾತು ಜನ ನಿಖಲು ಗೊತ್ತಿತ್ತು ನಾಟಕ ಸುಗ್ಗಿ ಮುಗಿ ಬೊಕ್ಕ ಆ ಕಂಡ ಪೂರ ಖಾಲಿ ಆಗಿ ಬೊಕ್ಕ ಕಂಡ ಒಂಜಿ ಉಪ್ಪುನೇ ಒಂಜಿ ತಿರ್ತು ಜಮೀನು ಪಂಡ ತಿರ್ತಿಡಿ ಉಪ್ಪು ಪಂಡ ನಮ್ಮ ಇಲ್ಲದ ಲೆಕ್ಕತ್ತು ನೆಲ ಹಿಡಿದು ಲೆವೆಲ್ ಕಮ್ಮಿ ಐಟು ಕೂಡ ಆ ಸುಗ್ಗಿನ ಕಂಡಳು ಅತ್ಯಂತ ಆಳೋಡು ಇಪ್ಪುನ ಕಂಡಳು ಕಂಬಳನ್ನು ಮಲ್ಪು ಹಂಚಿ ಕಂಬಳನ್ನು ಘಟ್ಟದ ನಿತ್ತು ಕೊಡುತ್ತಿದ್ದಾರಂತ ಒಂದು ಸಾಮಾನ್ಯ ಸಾಧನೆ ದಾಯಿಗೆ ಸಾಮಾನ್ಯ ಸಾಧನೆ ಅರ್ಥದ ಪಂಡ ಒಂಜಿ ಸಾಹಸದ ಕೆಲಸ ಉಂಟೆ ಏರೆಕ್ಲ ಸಾಧ್ಯದ ಅಂತ ಮಲ್ಪುನ ಅವು ನಿಜವಾದ ಅಧ್ಯಾತ್ಮದ ಬೀಜ ಅಧ್ಯಾತ್ಮ ಎನ್ನ ವಿಷಯ ಎಂಬುದು ಭಾರಿ ಖುಷಿದ ಸಂಗತಿ ದಯ ಗೊತ್ತುಂಡೆ ಒಂಜಿ ಜನ ಕಾಡ ಜನಾಂಗದ ಲೆಕ್ಕ ಜನಪದರು ಮಾತ್ರ ಖುಷಿ ಬಿಡೊಂದಿತ್ತಿನ ಒಂಜಿ ಬೊಟ್ಟುನ ಕಂಡೋಡ